ಹಾಯ್ ಮಾತೆರೆಗ್ಲ, welcome back to Kavana Rai Karavali vlogs. ಮಾತೆರ್ಲ ಎಂಚ ಉಲ್ಲರ್? ಎಂಕಲ್ ಫೈನ್ ಉಲ್ಲ, ನಿಕಲ್ಲ ಸೂಪರ್ ಉಲ್ಲರ್ ನೆನ್ವೆ. ಎಂಕ್ಲಿ ನೀವು ಓಲ್ ಪೋಂದುಲ್ಲ ಪಂಡ ಪಡುಬಿದ್ರಿ ಪೋಂದುಲ್ಲ. ಎನ್ನ ಹಸ್ಬೆಂಡ್ನ ದೊಡಮನ ಇಲ್ಲಾಗ ಎನ್ನ ದುಂಬುದ ಲಾಗ್ ತೂದುಪ್ಪಾರ್ ಮಾಮಿನ ಆರ್ನಿಲ್ಲ ಪೋಂದುಲ್ಲ. ಎನ್ನ ಹಸ್ಬೆಂಡ್ನ ಕಾರಿಗೆ ಮುರಣಿ ಒಂಚೂರು ಗೊಬ್ಬುನಾತ ಆಗದಿತ್ತಂಡು. ಅರೆ ಗಾಡಿ ಬುಡ್ರ ಒಂದಿಜ್ಜಾಂಡ್ ಪಾಪ. ಅಂಚ ಯಾನ್ ಬೊಕ್ಕ ಗಾಡಿ ದೆತ್ತೊಂಡೆ. ಯಾನ್ ಕಿನ್ನಿಗೋಳಿ ಜಂಕ್ಷನ್ ಹಿಡ್ದು ಬೊಕ್ಕ ಕಾರ್ನಾಡ್ ಮುಟ್ಟ ಬುಡಿ ಅಲ್ಪ ಬೊಕ್ಕ ಒಂತೆ ರೋಡ್ ಕಂಜೆಸ್ಟೆಡ್ ಇತ್ತಂಡು. ಅಂಚ ಬೊಕ್ಕ ಕಾರ್ ಬುಡ್ಪೆ ಪಂಡೆರ. ಐದು ಬೊಕ್ಕ ಪಿರ ಯಾನ್ ಜಂಕ್ಷನ್ ನೆಕ್ಸ್ಟ್ ಹೈವೇ ಹಿಡ್ದು ಅಕಲ ಇಲ್ಲದ ಕೈತಲ್ ಮುಟ್ಟ ಬುಡೊಂದು ಪೋಯೆ. ಎಂಕಲ್ ದಾಯ್ ಪೋಂದುಲ್ಲ ಪಂಡ ಆತ ಅರ್ಜೆಂಟ್ ದಾಯ್ ಪಂಡ ಅರ್ನ ಚಿಕ್ಕಮ್ಮ ಬೈದೇರ್ ಬೊಂಬೈಡ್ದು ಹಸ್ಬೆಂಡ್ನ. ಅಂಚ ಅರ್ನ ಹಸ್ಬೆಂಡ್ ಚೂರು ಹುಷಾರಿಜ್ಜ, ಅಂಚ ತೂಯರೆ ಪೋಯಿನಿ. ನೆಕ್ಸ್ಟ್ ನನ್ನ ಅಕ್ಲು ಬಾಂಬೆ ಪೋಪೆರ್, ಅಂಚೆನೆ ಅರ್ಜೆಂಟ್ ಪೋಯಿನಿ ಎಂಕಲ್ ತೂಯರೆ. ಕಾರ್ ಬೇನೆ ಅಂಡಲ ಅಡ್ಜಸ್ಟ್ ಮತ್ತೊಂದು ಪೋಯಿನಿ. ಅಂದು ಕುಕ್ಕು ಕುಕ್ಕದ ಜನ ಚೇಂಜ್ ಆಗ್ತದೆ ಎಂಕಲ್ನ. ಕುಕ್ಕದ ಜನ ಚೇಂಜ್ ಅತ್ತಿ ಯಾರು ಉಪ್ಪು ಚಪ್ಪದ ಬರಲಿತ್ತೀನಿ. ಇದೇ ಇದಿಲ್ಲ ಫಸ್ಟ್ ಉಪ್ಪು ಔಟ್. ಸಾಧಾರಣದ ಬೇಯ್ತಿನ ಬದಲು ಎಂಕಲೆಗ್ ಬೇಯ್ತಿನ ತಿನ್ರೆ ಅಪ್ಪುಜಿ. ಅದು ಅಕಲ್ನ ಇಲ್ಲದ ಪಿರಾವು ಅಲ್ಪ ಎದುರು ಅಕಲ್ ರೆಂಟ್ ಕೊಡ್ತೀರ, ಅಲ್ಪ ರೆಂಟ್ಗೆ ಜನ ಉಲ್ಲೇರು. ದಾದುಂಡವಳು ದಾದುಂಡು ಓಂಡು ಕೊಕ್ಕ. ಮೂಲು ತುಲೆ ಇಲ್ಲದೆ ದೂರೆ ಚುಕ್ಕು ಮಸ್ತ್ ಆತಂಡು. ಮುಲ್ಪ ನೇರಳೆ ಪರ್ಂದದ ಮರಲ ಉಂಡು ತುಲೆ, ಜಾಲುಡೆ ಮಸ್ತ್ ಪೂಲ ಆದಿತ್ತಂಡು ನೆಟ್. ಬೊಕ್ಕ ತುಲೆ ಮುಲ್ಪ ಮೊಕಲ್ನ ಕುಟುಂಬದ ದೈವದ ಮೂಲೆ ಜಾಲ್ಡೆ ಬರಿಟೆ ಉಪ್ಪುನು. ಪಾಡ್ಲೆ ವಾರ್ನ. ಕೊಕ್ಕ ತಿನ್ಲೆ, ಕೊಕ್ಕ ತಿಂದು ಪಾಡ್ಲೆ. ಅವು ತೀರದೆಲ್ಲ ಗೊತ್ತಾಗ್ತದೆ, ನಾನು ಮಲ್ಲ ಇವಾಗ ಬಿಡ್ತೇನೆ. ಮೂಲು ತುಲೆ ಪಾಪ ಮಾಮಿ ಅಕ್ಲೆ ಕುಡ್ಲ ಪೂರ ಇತ್ತಂಡು. ರಡ್ಡ್ ಗಂಟೆಗೆ ಆಂಡಲ ಎಂಕಲ್ ಬರ್ಪ ಪಂದ್ ಕೋರಿ ಮಾತ ಮಂತಿತ್ತೇರು, ಕೋರಿ ಮೀನ್ ಫ್ರೈ. ಸಕ್ಷು ಬಾಯ್. ಸ್ಲೋ ಬಿಡು, ತಿರಗಣ ತಿರಗಂದ್ಕೊನು. ಎದುರುಗೋನು ಆ ಕರೆಕ್ಟ್ ಬಿಡುತ್ತೆ ಜಾಗ ಪಲ್ಸ್ ಮೂಲಿತ್ತೆ. ಕೊನಲೆ ಕೊನಲೆ. ಇಂಬೆ ತುಪ್ಪಿಂದಲೆಗೆ ಇಂಬೆ ತುಪ್ಪಿ. ಜೋಕ್ಲೆಗ್ ನಮ್ಮ ಇಲ್ಲಡ್ ಗಾಡಿ ಇತ್ತಂಡ ಅವು ಬೊರ್ಚಿ ಅಕ್ಲೆ ಬೊಡಿ ತುಪ್ಪುಂಡು. ಬೇತೆ ಇಲ್ಲ ಪೋನಾಗ ಗಾಡಿ ಇತ್ತಂಡ ಅವು ಅಕ್ಲೆಗ್ ಒಂಜಿ ಪೊಸತ್ತು ದಾದನ ಆತು ಇಲ್ಲ ಕವನ್ ಪೆಡ್ತುಲೆ. ಅಂಚ ಬಾರಿ ಖುಷಿ ಇಟ್ಟೆಗ್ ಪೋಂದಿತ್ತೆ. ರಾಜೆ ಎಂಗಲ್ನ ಕಿನ್ನಿ ಬಾಬು ಅಂತಲ್ಲ, ಎಂಗಲ್ನ ಕಿನ್ನಿ ಬಾಬು ಚೋಚಿದೀನಿ ಅಂತೆ. ಬಾಬು ಚೋಚಿದಿ ನೀರು ಅನ್ನ ಜೋಮ್ ಅಂತಂದ್ಲೇರ್ ಬಾಬುನು. ಊರ ಮೂರುವರೆ ಮೆಲ್ಲ. ಬಾಯ್. ಎಂಕಲ್ ಬನ್ನ ಸೀದೆನ್ನ ಮಗಲ್ನ ಸ್ಕೂಲು ಬತ್ತಲ್ಲ ಲೆತ್ತೊಂದು ಪೋಪಿನ ಟೈಮ್ ಅಂಡ್ ಪಂದ್. ಅಂಚ ಬಸ್ ತಕಲ್ಡ ಪಂಡ ಎಂಕ್ಲೆ ಲೆತ್ತೊಂದು ಪೋಪ ಅಂದ್. ಅಂಚ ತುಲೆ ಮಗೆ ಅಕ್ಕ ನಾಡೊಂದುಲ್ಲೆ ತುಲೆ ಅವು ಅವೇ ಕ್ಲಾಸ್ ಟೀಚುನ ಅಂಚ ಬರ್ಪಲ್ಲ ಅಲ್. ಅಕ್ಕ ಬರ್ತೀನಿ. ಆಯ್ ಬನ್ನಕ್ಕ. ಈಗ ತಿರ್ತು ಪಾಡ್ರೆ ಉಂಡ ಉಂತಲ್ಲ, ತಿರ್ತು ಉಂತಲ್ಲ ಬರ್ತಾರೆ. ಎಂಕ್ಲು ಇಲ್ಲ ರೀಚ್ ಆಯ. ಈ ಲಾಗ್ ನಾನು ಇಡೀ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಲಾಗ್ ದೊಟ್ಟು ತಿಕ್ವೆ. ಸಬ್ಸ್ಕ್ರೈಬ್ ಮನ್ಪಂದೆ ತುಪ್ಪಿನಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಬಾಯ್.